ಓಕೆ ಟೈಮ್ ಆಯ್ತು 6:35 ಅರ್ಧ ಗಂಟೆ ಅಂತ ಅದ ಹೋನೆ ಬೇಗ ಬುಲ್ಪೆ ಬಜ್ಜಿ ನಮ್ಮ ಪೋರ್ಟ್ ನಂಚಿನ ಪ್ಲೇಸು ಬಂಟ್ವಾಳ ತಾಲೂಕದ ಶ್ರೀ ಕಾರಿಂಜೇಶ್ವರ ದೇವಸ್ಥಾನ ಮತ್ತು ಎಂಟ್ರು ನಿಂತ್ಕೊಂಡು ಕರೆಕ್ಟ್ 2 ಕಿಲೋಮೀಟ್ರ್ ಉಂಟು ಬಟ್ ഇവിടെ ಬಂದಾಗ ನಾವು ಬುಲ್ಪಾದಿದ್ದೆ 6 ಗಂಟೆ ಹಿಡಿದು 6 ಜನ ವೆಯ್ಟ್ ಮಾಡ್ತಾ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಕ್ಲಚ್ ಕುಡ್ಲಾ ಯಾನ್ ಪ್ರಜ್ವಲ್ ಪೂಜಾರಿ ಬಡಂಗಡಿ ನಮ್ಮ ಇನ್ನು ಕಾರಿಂಜ ಬಂದು ಒಂಚೂರು ಪ್ಲೇಸ್ ಉಲ್ಲ ಒಂದು ಪ್ಲೇಸ್ ಇಪ್ಪದು ವಿಶೇಷವಾದ ಕೊಂಡ ಶಿವನ ದೇವಸ್ಥಾನ ಉಂಟು ಟಾಪ್ ಮಿತ್ತು ಬತ್ತದು ಶಿವನ ದೇವಸ್ಥಾನ ಉಂಟು ಆಯ್ತಾ ನೆಕ್ಸ್ಟ್ ಪಾರ್ವತಿ ದೇವಸ್ಥಾನ ಎರಡಕ್ಕೆ ತೀರ್ಥಡಂಜು ಗಣಪತಿ ದೇವಸ್ಥಾನ ಉಂಟು ಅದಕ್ಕೆ ತೀರ್ಥಡಂಜು ಕೆರೆ ಉಂಟು ತೊಲೆ ಈ ಕೆರೆಗೆ ಗದಾ ತೀರ್ಥ ಒಂದು ಪುದರುಂಡು ಭೀಮೆ ಗದೆಟ್ಟು ಈ ಕೆರೆನ ನಿರ್ಮಾಣ ಮಂತಿದೆ ಅಂತ ಪ್ರತೀತಿ ಉಂಟು ಕೂಡ ಗೆಸ್ಟ್ ಬರ್ತದೆ ನನ್ನ ಕಸಿನ್ ಪ್ರಾಣೇಶ್ ಅಂತ ಬ್ಯೂಟಿಫುಲ್ ಪ್ಲೇಸ್ ತಂದು ಪೋಂದಿಲ್ಲ ಆ್ಯಕ್ಚುಲಿ ಮಸ್ತ್ ಜನಕ್ಕೆ ಆ ಪ್ಲೇಸ್ ಗೊತ್ತಿಪ್ಪು ಕೆಲವರು ಮಾತ್ರ ವಿಸಿಟ್ ಮಾಡ್ತದಿಪ್ಪರು ಕರೆಕ್ಟ್ ಅದು 7 o'clock ಆತಂಡು ಮಸ್ತ್ ಬ್ಯೂಟಿಫುಲ್ ಆಯ್ತು ತೋಜಿಂಡು ಪ್ಲೇಸ್ ಮಿತ್ತಡ ಗುಡ್ಡ ತಿತ್ತಂಜಿ ಕೆರೆ ತೋಜಿಂದುಂಡು ಅಲ್ಪ ಒಂಜಿ ಸನ್ರೈಸ್ ಆಪುನ ವ್ಯೂ ಯಾ ನಿಕ್ಲೆಗ್ ಸೈಡ್ ಮ್ಯಾಪ್ಲ ಪಾಡುವೆ ಈ ಪ್ಲೇಸ್ದ ಇಡೀ ಗುಡ್ಡದ ಒಂಜಿ ಮ್ಯಾಪ್ ಉಂಡು ರೈಟ್ ಅಲ್ಪ ಒಂಜಿ ಪ್ಲೇಸ್ ಬರ್ಮುಂದು ಅಲ್ಪ ಒಂಜಿ ಅಜ್ಜಿಗೆ ಕಟ್ಟಿಗೆ ಹಾಕುವ ಸ್ಥಳ ಒಂದೊಂಜಿ ಪ್ಲೇಸ್ ಉಂಡು ಅವು ದಾದಂದು ಗೊತ್ತಿಜ್ಜು ಮಾತ್ರ ಓಕೆ ಮಿತ್ತ ಪೈ ಒಂದು ಇದಕ್ಕೆ ಕೆಲವು ಇತಿಹಾಸ ಉಂಟು ವಿಜಯನಗರ ಸಾಮ್ರಾಜ್ಯದ ಕೆಳದಿ ವಂಶಸ್ಥರು ಆಳಂದಿತ್ತರು ಈ ಪ್ರದೇಶ ಬಂತಿರು 355 ಸ್ಟೆಪ್ಸ್ ಉಂಡು ಟಿಪ್ಪು ಮಾರೆ ಟಿಪ್ಪು ಅಂದು ಕೆಲವು ಉಂಡು ಮಾತ್ರ 355 ಜಾಸ್ತಿ ಉಂಡು ಯಾರೋ ಮಸರು ಲೆಕ್ಕ ಮಂದಿನ ಒಂದು ನಾಗಬನ ಉಂಡು ಒಂದು ಬಟ್ಟಿ ವಿನಾಯಕ ದೇವಸ್ಥಾನಕ್ಕೆ ಹೋಗೋಣ ಹಾದಿ ಚಿತ್ರರಂಜು ಗಣಪತಿ ಗುಡಿ ಉಂಟು ಬಂಡಕ ಒಂದೇ ದೇವಸ್ಥಾನ ಪಾರ್ವತಿ ದೇವಸ್ಥಾನ ನಾಳೆ ಓಪನ್ ಆಯ್ತು ಚೂರು ಬೇಗ ಬರ್ತಾನೆ ಅಂತ 9 ಗಂಟೆಗಿಂದ ಓಪನ್ ಕರೆಕ್ಟ್ ತಂಡು 7ಗೆ ಹೋಯ್ತು ಶಿವರಾತ್ರಿ ದಪ್ಪಗ ಮಸ್ತ್ ಗಡ್ದಡು ಜಾತ್ರೆ ಹಾಕೊಂಡು ರಥೋತ್ಸವ ಹಾಕೊಂಡು ರಥ ಮುಡ್ಕೊದೀತೀರಿ ಭಾರಿ ಪೊರ್ಲೋದು ಜಾತ್ರೆ ಮುಡ್ಕ ಮತ್ತು ಮಿತ್ತಿಗೆ ಅಲ್ಪ ಮಿತ್ತಿಗೆ ಶಿವ ದೇವಸ್ಥಾನ ಉಂಟು ಕಡೆ ಹೋಗಂದಲ್ಲ ನಮ್ಮ ಎಲ್ಲ ಬರ್ಪನಾಕ್ಲಿ 7 ಗಂಟೆ ಹಿಡಿದು ಬುಕ್ಕ ಬಲೆ ಹೇಳ್ಕೊಂಡು ಅಲ್ಲಿ ಮೇನ್ ಡೋರ್ ಪಾಡ್ದಿತ್ತಿರ ಮುಖ ಮಿತ್ತು ಬಾರ ಬಚ್ಚಿ ಪಾರ್ವತಿ ದೇವಸ್ಥಾನ ತೋಜಂದು
ಕಾರಿಂಜ ದೇವಸ್ಥಾನದ ಟಾಪ್ ಬಿಡಲ್ಲ ನಮ್ಮ ಪುನಃ ಶಿವನ ದೇವಸ್ಥಾನ. ಈ ಪ್ಲೇಸ್ ಬರ್ತದು ಸ್ವಲ್ಪ ರೋಜಲ್ನದ ಒಂದು ಮಂಗಗಳಿಗೆ ಆಹಾರ ನೀಡುವ ಸ್ಥಳ. ಮುಲ್ಪದ ವಿಶೇಷ ಒಂದು ಇಂಚಿನ ಮೂಕಜಿಯಲ್ಲಿ ಆಹಾರ ದೀಪನ ಪದ್ಧತಿ ಸಂಪ್ರದಾಯ ಒಂದು ಮಸ್ತ್ ವರ್ಷದಕ್ಕ ಆಚರಣೆ ಮಾಡ್ಕೊಂಡು ಬರೋದು ಒಂದು ಮುಲ್ಪದ ವಿಶೇಷ. ಸಾಧಾರಣ 1,000 ವರ್ಷದ ಇತಿಹಾಸ ಉಂಟು. ವೈಷ್ಣವ ಬುಕ್ಕ ಜೈನ ಸ್ಟೈಲ್ಡ್ ಈ ದೇವಸ್ಥಾನ ನಿರ್ಮಾಣ ಆಗ್ತದೆ. ಹಿಂದೂ ಪುರಾಣದ ಪ್ರಕಾರ 4 ಯುಗ ಉಂಟು. ಕೃತಯುಗಡು ಈ ಪ್ಲೇಸನ್ನು ರೌದ್ರಗಿರಿ ಅಂತ ಪನೊಂದಿತ್ತು. ದ್ವಾಪರ ಯುಗಡು ಭೀಮಶೈಲ ಅಂತ ಪನೊಂದಿತ್ತಾರೆ. ತ್ರೇತಾಯುಗಡು ಗಜೇಂದ್ರಗಿರಿ ಅಂತ ಪನೊಂದಿತ್ತಾರೆ. ಅಂಚನೆ ಕಲಿಯುಗಡು ಕಾರಿಂಜ ಅಂದು ಪನ್ಪೇರು. ಒಂದೆತ್ತ ಸ್ಪೆಷಾಲಿಟಿ ದಾದ ಪಂಡ 4 ಯುಗಕ್ಕಲು ಒಂದೊಂದು ಸಾಕ್ಷಿ ಆತನ ಆ ಪ್ಲೇಸ್ ಒಂದು ನೆಟ್ಟು ಮೂಜಿ ಕೆರೆ ಬರ್ಪುಂಡು. ಅವೇನು ತಿರ್ತಿಡ್ ತೋಜವೆ ಇಟ್ಟು ಒಂಜಿ ಕೆರೆಟ್ ನೀರು ಆಜಿತುಂಡು. ಕುಡೊಂಜಿ ಕೆರೆಟ್ ನೀರು ಆಜುಜಿಗೆ ವೇಪಗ್ಲ ಒಂಜಿ ಜಾನು ತೀರ್ಥ ಬುಕ್ಕೊಂಜಿ ಉಂಗುಷ್ಟ ತೀರ್ಥದ ಹಿನ್ನೆಲೆ ತಾದ ಪಂಡ ಭೀಮೆ ಉಂಗುಷ್ಟ ನೆಂಚವು ಊರ್ನಾಗ ಆತಿನ ಕೆರೆ ಅಂದೆ. ಕುಡೊಂಜಿ ಕೆರೆ ಉಂಡು ಹಂದಿ ಕೆರೆ ಅಂದೆ. ಅರ್ಜುನ ಬೇಟಾಡಿನಾಗ ಬಿಲ್ಲು ಬಾಣದ ಒಂಜಿ ಗುರುತುಲು ಉಂಡುಗೆ. ಸೊ ಅವು ಇಂಕ್ ತೂಪೇನ್ ಇಂಕ್ ಕರೆಕ್ಟ್ ಗೊತ್ತಿಜ್ಜಿ ಮುಲ್ಪ ತೇರ್ಲಿಜ್ಜಿರ್ ಕೇನ್ಗ ಪಂಡ ಮಸ್ತ್ ಬೇಗ ಬರ್ತದೆ. 1 ಗಂಟೆಗೆ ದೇವಸ್ಥಾನ ಓಪನ್ ಆಪನ. 7 ಗಂಟೆದ ಬುಕ್ಕ ಬಲ್ಲೆ ದಯ ಪಂಡಲ್ಲಿ ಡೋರ್ ಕ್ಲೋಸ್ ಮಂತಿಪ್ಪೇರು. ಮೈಯಿಂದ ಒಂಜಿ ದ್ವಾರ ಉಂಡು ಅದನ್ನು ಕ್ಲೋಸ್ ಮಂತಿಪ್ಪೇರು. 1 ಗಂಟೆಗೆ ಪೂಜೆ ಸ್ಟಾರ್ಟ್ ಆಗ್ಬಿಟ್ಟು ಅದ ಪಂಡ ಶಿವರಾತ್ರಿ ಮುಲ್ಪದ ಫೇಮಸ್ ಜಾತ್ರೆ 4 ದಿನ ನಡಪುಂಡು. ಗುಂದಾತುಂಟಲ್ಲ ನೀರು ಹಜ್ಜಿತುಂಡು. ಅವು ಅಲ್ಪ ಉಂಡು ಮೂಜಿ ಉಂಡು ಅಂದ ಅವು ಕೆರೆತ್ತ ಉಲಾಡ್ ಒಂಜಿ ಉಂಡಿಗೆ ಕೆರೆ. ಒಂದು ಹಂದಿ ಕೆರೆ ಒಂದು ನೆತ್ತ ನೀರು ಆಜಿದುಂಡು. ಅರ್ಜುನನ ಬಾಣದ ಗುರುತು ಉಂಡು. ಅವು ಇಂಕ ಕರೆಕ್ಟ್ ಗೊತ್ತಿಜ್ಜಿ ರಂಡಲ ಗೊತ್ತಿತ್ತು ನಕ್ಕಲು ತಿತ್ತು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಂತ್ಲೆ ಒಂದು ಹಂದಿ ಕೆರೆ. ಬಟ್ ಕೆರೆಟ್ ನೀರಿಜ್ಜಿ ಅಡ್ಜಸ್ಟ್ ಮಂತ ನೋಡು. ಇದು ಮಲ್ಲ ಹತ್ತಿರದ ಗುಡ್ಡೆಡು ನೀರು 100% ಉಂಡು. ನೀರ್ದ ನಮ್ಮನ ಲೆವೆಲ್ ಜಾಗಡೆ ನೀರಿಪ್ಪುಜಿ ಅಂಚಿನ ಅಲ್ಪ ಇಂಚಿನ ಪ್ಲೇಸಡ್ ನೀರು ಉಂಡು ಪಂಡ ಒಂಜಿ ಕಾರ್ನಿಕನೆ ಆ ಉಂಗುಷ್ಟ ತೀರ್ಥ ಅಂತ ತೋಜಾವೆ ನಿಕ್ಲಿಗೆ ವೈಟ್ ನೀರುಂಡು. ಕಾರಿಂಜ ಒಂಜಿ ಇತಿಹಾಸ ಇಪ್ಪುನ ಅಂಚಿತ್ತಿನ ಪ್ಲೇಸ್ ಮುಲ್ಪ ಒಂಜಿ ಉಂಗುಷ್ಟ ತೀರ್ಥ ಅಂದುಂಡು. ಒಂದು ಭೀಮನ ಉಂಗುಷ್ಟ ನೆಲಕ್ಕೆ ಊರ್ನಾಗ ಆತಿನ ಒಂಜಿ ಜಾಗ ಪನ್ಪೇರು. ನೆಟ್ಟು ನೀರುಂಡು ಕಟ್ಟೆ ಪೂರ ಕಟ್ಟದೇರು. ನೆತ್ತ ಉಲಾಡ್ ಒಂಜಿ ಕುಡೊಂಜಿ ಕೆರೆ ಉಂಡು ಪನ್ಪೇರು. ನೆತ್ತ ಉಲಾಡ್ ಆದಿಪ್ಪೋಡು ಅದೇ ಈ ಕೆರೆತ್ತ ನೀರು ತಿರ್ತಿಡೊಂಜಿ ಮಲ್ಲ ಕೆರೆ ಉಂಡದ. ಸೊ ಅಡೆಗ್ ಟಚ್ ಆಪುನೊಂದು ಕೆಲವು ಪನ್ಪೇರು ಆತು ನೆತ್ತ ಗುಂಡಿ ಏತು ಆಳ ಉಂಡೊಂದು ಗೊತ್ತಿಜ್ಜಿ ನಾನಲ್ಲ. ನೀರು ಇಂಚನೆ ವರ್ಷ ಪೂರ್ತಿ ಇಂಚನೆ ಇಪ್ಪುಂಡು ನೀರು ಆಜುಜಿ ಪದ.
ಈ ಪ್ಲೇಸ್ ಎಲ್ಲ ಹಾಳು ಮಾಡ್ತಾರೆ ಬರ್ತಾರೆ ಆತ ಮನಸ್ಸು ಬರ್ಕೊಂಡು ಹೋಗ್ತಾ ಈತ ಶೋಕದ ಪ್ಲೇಸನ್ನು ಹಾಳು ಮಂದು ಪೊಡ್ಚಿ ಎಡ್ಡಂಡು ಪ್ಲೇಸ್ ಬತ್ತನಾಕಲು ಒಂಚೂರು ಕ್ಲೀನ್ ಆದಿವನಿ ಪ್ಲೇಸನ್ನು ದಾಲ ಪ್ಲಾಸ್ಟಿಕ್ ಅವು ಮತ್ತು ಯೂಸ್ ಮಾಡ್ಕೊಡ್ಸಿ ಸ್ವಲ್ಪ ಆಲ್ರೆಡಿ ಆ ಒಂಜಿ ಗುಯಲ್ ಫುಲ್ಲು ಗಲೀಜ್ ಕಪ್ಪು ಕಪ್ಪ ಪಿದಾಯ್ದಕ್ಲು ಬರ್ತದ ಹಾಳು ಮಂತನ ಏನು ಪನ್ಲೆ ನಿಕ್ಕಲು ಮಸ್ತ್ ಗಲೀಜಿದಿ ಒಂದಿಲ್ಲ ನನ್ನ ನಮ್ಮನ ಏರಲ್ಲ ಮುಲ್ಪದ ಗೌರ್ಮೆಂಟ್ ಮಸ್ತ್ ಟೂರಿಸ್ಟ್ ಪ್ಲೇಸ್ ಮನ್ಪುಲೆ ಟೆಂಪಲ್ನ ಎಡ್ಡ ಅಭಿವೃದ್ಧಿ ಮಲ್ಪುಲೆ ತೋಜುನ ಕಾಡು ಫುಲ್ಲು ಕೊಡ್ಡಿಯ ಬಲೆ ಕಾಡು ಆಯ್ತು ಅಪೋಸಿಟಿಗೆ ಕಾರಿಂಜೇಶ್ವರ ಟೆಂಪಲ್ ಉಂಡು ನಿಕ್ಲೆಗೆ ಧರ್ಮಸ್ಥಳ ಹಿಡ್ದು ಬಂಟ್ವಾಳಗೆ ಪೋಪುನ ರೋಡ್ ಕಾರಿಂಜೇಶ್ವರ ದ್ವಾರ ತಿಕ್ಕೊಂಡು ಆ ದ್ವಾರಡ್ದು ಒಂಜಿ 2 ಕಿಲೋಮೀಟ್ರ್ ಉಲಾಯ್ ಬರಡು ನಾನು ಕುಡೋರಪ್ಪನೊಂದಿಲ್ಲ ಮಸ್ತ್ ಕಾರ್ಣಿಕದ ಪುಣ್ಯದ ಪ್ಲೇಸ್ ಒಂದು ಮುಲ್ಪ ಬತ್ತದ ಕಜಾವ ತಂಡ ದಾದನ ಪ್ಲಾಸ್ಟಿಕ್ ಆಡು ಹೂವಿನ ದಕ್ಕರ ಪೋಚಿ ನಿಕ್ಲ ಕಂತಿತ್ತಂದ್ರೆ ನಿಕ್ಲೆನ ಕ್ಯಾರಿ ಬ್ಯಾಗ್ ಪಿರ ಕೊನೋದು ಪೋಲಾಂಡಲ್ಲ ಅವೇನು ಸೂಕ್ತ ಪ್ಲೇಸ್ ಪಾಡ್ಲೆ ಮುಲ್ಪ ಅಂತೂ ದಕ್ಕರ ಪೋಡ್ಚಿ ಅಲ್ಪೊಂಜಿ ಗುಯಲ್ತಿ ಏನು ಮಸ್ತ್ ಪಂಡ ಮಸ್ತ್ ಗಲೀಜ್ ಆತಂಡು ನೀರು ಪೂರ ಕಪ್ ಕಪ್ ಆತಂಡು ಐಕ್ ಈ ಮಾಜದ ಬಾಟ್ಲು ಸ್ಪ್ರೈಟ್ದ ಬಾಟ್ಲು ಪೂರ ದಕ್ಕದೇರು ಅವು ಏರಂಡಲ್ಲ ಒಂಜಿ ಕರೆಕ್ಟ್ ಒಂಜಿ ತರೆ ಸಮೇತ ನಕ್ಲು ಅಂಚ ಪೂರ ಮಲ್ಪುಜೇರು ಅವೇನು ಕ್ಲೀನ್ ಆದ್ದಿಲ್ಲ ಅಂಚನೆ ನೆಕ್ಸ್ಟ್ ವೀಡಿಯೋಲ ಬರ್ಪುಂಡು ಆ ವೀಡಿಯೋಗೂ ಸಪೋರ್ಟ್ ನಿಕ್ಲಿನ ಖಂಡಿತ ಬೋಡು ಫಸ್ಟ್ಗೆ ಎಂಗ್ಳು ಗೋವಾ ಟ್ರಿಪ್ಗೆ ಹೋಗ್ತೀನಿ ಆಯ್ತು ಆ ವೀಡಿಯೋಗೂ ಮಸ್ತ್ ಜನ ಫೀಡ್ಬ್ಯಾಕ್ ಕೊಡ್ತಾರೆ ಕಮೆಂಟ್ ಮಾಡ್ತಿದ್ದಾರೆ ಎಡ್ಡ ಆತನಂದು ಬೆರಿ ಬಿಟ್ಟಿದ್ದಾರೆ ಅಂಚನೆ ಕೆಲವರು ಐಕ್ ವ್ಯಾಲಿಡ್ ಐನ ಒಂಜಿ ಹಿಂಗೆ ಫೀಡ್ಬ್ಯಾಕ್ ಕೊಡ್ತಾರೆ ಸೊ ಅವ್ನು ಮಾತು ಗೆತ್ತೊಂದೆ ಕ್ಲಚ್ ಕುಡ್ಲಾಗ ನಿಕ್ಲಿನ ಸಪೋರ್ಟ್ ಅನ್ನಲ್ಲ ಬೋಡು ಅಂಚನೆ ಏರ್ ಮಾತು ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರ ತಿರ್ತಡು ಸಬ್ಸ್ಕ್ರೈಬ್ ಬಟನ್ ಉಂಡು ಏನು ಒತ್ತದು ಬೆಲ್ ಬಟನ್ನು ಕ್ಲಿಕ್ ಮನ್ಪಲೆ ಸೊ ಯಾನ್ ಓಡೆ ಮತ್ತು ಪ್ಲೇಸ್ ವಿಸಿಟ್ ಮನ್ಪೆ ನಾವೇನು ನಿಕ್ಲನೊಟ್ಟಿಗೆ ಶೇರ್ ಮನ್ಪೆ ಐಕ್ ನಿಕ್ಲ ಆಲ್ರೆಡಿ ತೂದಿಲ್ಲ ಇಪ್ಪರೆಲ್ಲ ಯಾವು ತೂಂದಿಪ್ಪರ್ಲ ಯಾವು ಬಟ್ ಎನ್ನ ಎಕ್ಸ್ಪೀರಿಯನ್ಸನ್ನು ಯಾನು ಶೇರ್ ಮನ್ಪೆ ಒಂದು ಈ ಪ್ಲೇಸ್ ಕಾರಿಂಜೇಶ್ವರ ದೇವಸ್ಥಾನ ಎನ್ನ ಊರದ ಭಾರಿ ಫೇಮಸ್ ದೇವಸ್ಥಾನ ಮಸ್ತ್ ಜನಕ್ಕೆ ಬರ್ಪೇರು ಪೋಪೇರು ಬಟ್ ಮುಲ್ಪದ ಕೆಲವು ವಿಶೇಷತೆ ಗೊತ್ತಿಜ್ಜಿ ಎಂಕ್ ಗೊತ್ತಿಪ್ಪನಾತ್ ಯಾನು ಶೇರ್ ಮನ್ಪರ ಟ್ರೈ ಮಲ್ತದೆ ನನ್ನಾತ್ ಏರ ಗಂಡ್ಲು ಗೊತ್ತಿತ್ತಂಡ ಅವೇನು ಎನ್ನೊಟ್ಟಿಗೆ ಪಟ್ಟಣಲ್ಲಿ ವಿಜೆಂಡ ಆಗ್ತಿತ್ತು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮನ್ಪಲ್ಲಿ ದಾಂಡ್ಲ ಫೀಡ್ಬ್ಯಾಕ್ ಇತ್ತಂಡ ಕಮೆಂಟ್ ಮನ್ಪಲ್ಲಿ ಬಾಯ್ ಬಾಯ್ ಸೊಲ್ಮೇಲು ಫೈನಲಿ 2ನೇ ವ್ಲಾಗ್ ಕಂಪ್ಲೀಟ್ ಆದ ಬರೋದಿಲ್ಲ ಕಾರಿಂಜೇಶ್ವರ ಟೆಂಪಲ್ದು ಭಾರಿ ಶೋಕಿತ್ತದು ಬೊಲ್ಪು ಐನರೆಕ್ಕೆ ಪಿದಾರ್ದ ಬಟ್ ಅಡೆ ನಿಧಾನ ಪೋಯ ದಯಬಂಡ ಬೊಲ್ಪಾದಿನ ನಮಗೆ ವ್ಯೂ ಪೂರ ತೂವರ ಕರೆಕ್ಟ್ ಗೊತ್ತಾಗ್ಬಿಟ್ಟು ಸೊ ಅಡೆ ರೀಚ್ ಆತಿನ ಟೈಮ್ ಎನ್ನ ಕರೆಕ್ಟ್ ಇರ್ತದೆ ಸೊ ಬೊಲ್ಪ ಆಪನ ಟೈಮ್ಗೆ ಕೋಡು ಮಸ್ತ್ ಲಾಯ್ಕೆ ತೋಜುಂಡು ಆ ಸನ್ರೈಸ್ ಆಪನ್ನ ಕೊರ್ಲೇ ಬೇತೆ ಮಸ್ತ್ ಬರ್ಲೊಂದು ಏರ್ ಮಾತ ಬತ್ತದ ಜರ ಏರ್ ಮಾತ ವಿಸಿಟ್ ಮಲ್ತದ ಜರ ಆಕಲ್ ಖಂಡಿತ ಬಲೆ ತೂಲೆ ಪ್ಲೇಸ್ನ ಕ್ಲೀನ್ ದಿಲೆ ಯಾನು ಕುಡಲ ಪನೊಂದಿಲ್ಲ ಪ್ಲೇಸ್ನ ಕ್ಲೀನ್ ದಿಲೆ ಬತ್ತದ ನಿಖಲು ಒಟ್ಟಾರೆ ಗಲೀಜು ಮಂತದ ಪೋಡ್ಸಿ ಅಂಚಾನ ಬರ್ಪನ್ನೇ ಕೊಡ್ಸಿ
Okay, finally reaching our home. Okay guys, bye bye, see you.